ಬೊಕ್ಕ ಏಪ ಮರಿಯಲಗ್ ಬರ್ಸ ಪೂರ ಬನ್ನಗ ಕುಕ್ಕುದ ಮೆಣಸ್ಕಾಯಿ ತಿನ್ಕಂದ್ ಮನಸ್ಸಾಪುಂಡತೆ. ಕೊರಂಟ್ ಇಪ್ಪುಜಿ ಮಾತ್ರ, ಕೊರಂಟ್ ದೊಟ್ಟು ದೀವೊಡ್ಚಿ. ಇಂಚನೆ ಐತ ರಸ ದೆತ್ತ್ ಪಲ್ಪ್ ದೆತ್ತ್ ದೀಲೆ. ಒಂಜಿ ತೋಜುಂಡಪ್ಪ ಎಡ್ಡೆ ಉಂಡ ಇಜ್ಜ ಗೊತ್ತಿಲ್ಲ, ಎಡ್ಡೆ ಇಜ್ಜಿ ಅವು. ಕಾಂಡೆ ಪೆಜ್ಜಿದಿನ ಮೂಜಿ ಕುಕ್ಕುಂಡು. ಹಾಯ್ ಮತ್ತರಿಕ್ಲ ಹಾಯ್ ಪಂದಿಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚಂಚಿ ಲೈಕ್ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಎಂಕುಲು ಮೀನ್ ಗೆತೊಂದ ಬೂತಾಯಿ. ಅಂಚ ಇನಿ ಮಾಮಿ ಮಲ್ಪರೆಗ್ ಪತೊಂಬತ್ತೆರ್ ಬೂತಾಯಿ ಮೀನು. ಒಂತೆ ಮಲ್ಲ ಮಲ್ಲ ಬೂತಾಯಿ, ಬೂತಾಯಿ ಫ್ರೈ ಮಲ್ಪುಗ ಪಂದ್ ಗೆತೊನ್ನಿನಿ. ಆ್ಯಕ್ಚುಲಿ ಮೀನ್ ಬೊಡ್ಚಿಂದಿತ್ತಂಡ ಸುಮಾರು ದಿನೊಡ್ದಿಂಚಿ ಪಂಡ ಈ ಸೆಕೆಟ್ ಉಂಡತೆ ಮೀನು ಕೋರಿ ದಾಲ ಬೊಡ್ಚಿ ಅಂಚ ಆವೊಂದಿತ್ತುಂಡು. ಆಂಡ ಬೂತಾಯಿ ತೂವನ ಬೊಕ್ಕ ಒಂಜಿ ಮನಸ್ಸಾಂಡ್ ಫ್ರೈ ಮಲ್ಪರೆಗ್ ಗೆತೊನ್ಗ ಪಂದ್. ಅಂಚ ಮಸ್ತ್ ಇಜ್ಜಿ, ಒಂಜಿ ಒಂತೆ ಮೀನೇ ಉಂಡು, ಐಕೋಸ್ಕರ ಗೆತೊನ್ನಿನಿ. ಬೊಕ್ಕ ಸೆಕೆ ಉಂಡತೆ ಕೋಡೆ ಮರಣ ಡೈಲಿ ಬರ್ಸ ಬರ್ಪುಂಡು, ಆಂಡಲ ಸೆಕೆ ಕಂಡಪಟ್ಟೆ ಉಂಡು. ಅಂಚ ಬೆಗರ್ ಒಚ್ಚರೆ ಒಂಜಿ ಕುಂಟುಲ ಬತ್ತೊಂದಿನಿ ಬೊಲ್ದಿಗ್ ವಾರ ಆಪುಂಡು. ಬೊಕ್ಕ ಒಂಥರ ಜೀವಗ್ ದಾಲ ಸಮಾಧಾನ ಇಜ್ಜಿ, ಅಂಚ ಆರೋಗ್ಯನೇ ಸರಿ ಇಜ್ಜಿ ಎಂದೆನ್ನೋಡು. ಪಂಡ ದಾಲ ಮೇಜರ್ ಪ್ರಾಬ್ಲಮ್ ಅತ್ತ್ ಇಂದ್ ಜೀವ ಒಂಥರ ಸುಸ್ತಾಯಿಲಕ ಆವೊಂದುಂಡು. ಅಂಚ ವಿಡಿಯೋನ್ ಕಂಟಿನ್ಯೂ ತೂವೊಂದಿಪ್ಪುಲೆ. ನಿಗಲೆ ತೂವನಗ ಒಂಜಿ ಬಿಸಲೆ ತೋಜುಂಡತೆ ಮೀನು ನೆಟ್ಟ್ ಲೆಕಲ್ಪನೆ ಇರುವನೆ ಬೂತಾಯಿ ಇತ್ತಿನಿ. ಮಾತ್ರ ಬೂತಾಯಿ ಬಾರಿ ಶೋಕುದ ಬೂತಾಯಿ, ಫ್ರೆಶ್ ಇತ್ತುಂಡು, ಗಟ್ಟಿ ಗಟ್ಟಿ ಅದು ಲಾಯ್ಕ್ ಇತ್ತುಂಡು. ಮಾಮಿ ಪಂಡೆರ್ ಯಾನ್ ಇನಿ ಬೂತಾಯಿ ಮಲ್ಪೆಂದ್, ಮರಣ ಯಾನ್ ಮಲ್ದಿತ್ತೆ ಇನಿ ಯಾರ್ ಮಲ್ಪೆ ಪಂಡೆರ್. ಅರೆಗ್ ಮೀನು ಮಲ್ಪುನು ಪಂಡ ಬಾರಿ ಉಮೇದ್, ಮೀನು ಕಂತಿ ಸತ್ತಿಗೆ ಯಾನ್ ಮಲ್ಪೆ ಪನ್ಪೆರ್. ಬೊಕ್ಕ ಆರ್ ಮಲ್ತಿಜೆರ್ಡ ಅರೆ ಒಂಜೊಂಜಿ ಸರಿ ಸಾಕಾತುಂಡ ಮಾತ್ರ ಯಾನ್ ಮಲ್ಪುನು, ಇಜ್ಜಿಂಡ ಹೆಚ್ಚಾದ್ ಆರೇ ಮೀನು ಮಲ್ಪುನು. ಎಂಕ್ ಮರಣ್ದ ಮೀನ್ಲ ಮಸ್ತ್ ಇಷ್ಟ ಆಂಡ್, ಲಾಯ್ಕ್ ಇತ್ತುಂಡು ಬೂತಾಯಿ, ಅಂಚನೆ ತೋಜುಂಡು ಉಂದುಲ. ಬೊಕ್ಕ ಜಾಸ್ತಿ ಮೀನು ಇಜ್ಜತೆ ಬೇಗ ಕ್ಲೀನ್ ಮಲ್ತುದ್ಲ ಆಪುಂಡು. ಮೀನು ಚೂರು ಪೊಡಸ್ ದೆಪ್ಪರೆ ಟೈಮ್ ತಾಗುಂಡು ಬೂತಾಯಿದ, ಬೊಕ್ಕ ಪಟ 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 ಮಲ್ತ್ ಆಪುಂಡು. ಒಂಚೂರು ಮಲ್ಲ ತೋಜಿಂಡತ ಒಂತೆ ರಸ ಒಂತೆ ಫ್ರೈ ಮಲ್ಪರೆ ಆಪುಂಡು ಪಂದ್ ಮೀನ್ ಗೆತೊನ್ನಿ. ಮೀನ್ ಮಲ್ತ್ ಕ್ಲೀನ್ ಮಲ್ತ್ ಕನ್ಪೆರಾರ್. ಮೀನು ಕ್ಲೀನ್ ಆದ್ ಬತ್ತುಂಡು. ಇರುವ ಬೂತಾಯಿ ಪಂದಿತ್ತೆರ್, ಇರುವ ಪಂಡ ಇರುವನೇ ಬೂತಾಯಿ ಇಪ್ಪುನು, ಒಂಜಿ ಹೆಚ್ಚ ಇಜ್ಜಿ ಯಾ ಒಂಜಿ ಕಮ್ಮಿ ಇಜ್ಜಿ ಆತೆ ಉಂಡು. ಇರುವ ಬೂತಾಯಿ ಉಂಡು, ಬೂತಾಯಿ ಮಾತ್ರ ತೂವನಗ ಬಾರಿ ಶೋಕು ಉಂಡು, ಫ್ರೆಶ್ ಉಂಡು. ನೆಟ್ ಪತ್ತ್ ಬೂತಾಯಿಗ್ ಮಸಾಲ ತಾಗಾಗ ಫ್ರೈ ಮಲ್ಪರೆಗ್, ಬೊಕ ಪತ್ತ್ ಬೂತಾಯಿ ರಸ ಮಲ್ಪೊಲಿ. ಅಂಚ ಎನ್ನುದು ಯಾನ್ ಗೆತೊಂದಿನಿ. ಇತ್ತೆ ಪತ್ತ್ ಬೂತಾಯಿನ್ ಪೆಜ್ಜಿ ದೆಪ್ಪುವೆ ನೆಟ್ ಮಲ್ಲ ಮಲ್ಲ ಫ್ರೈ ಮಲ್ಪರೆಗ್. ಫ್ರೈಕ್ ಪತ್ತ್ ಬೂತಾಯಿ ದೆತ್ತೆ, ಪತ್ತ್ ಬೂತಾಯಿ ಇಂಚನೆ ದೀಯೆ ರಸ ಮಲ್ಪರೆಗ್ ಪಂದ್. ಮೀನುನು ಬರ್ತುದು ದೀಯೆ. ಇತ್ತೆ ನನ ನೆಕ್ಕ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲೊಡು ಯಾನ್ ಕೊತ್ತಂಬರಿ ಪೊಡಿ ಬೊಕ್ಕ ಉಂದು ಎಡ್ಡೆ ಮುಂಚಿದ ಪೊಡಿ, ಬೆಳ್ಳುಳ್ಳಿ, ಮುಂಚಿದ ಪೊಡಿ, ಉಪ್ಪು, ಮಂಜೊಲು. ಐಟುಡು ಬೊಕ್ಕ ಯಾನ್ ಪುಣ್ಕೆ ಪುಳಿ ಸಾರಿ ಪುಣ್ಕೆ ಪುಳಿತ ನೀರು ಪಾಡೊಂದುಲ್ಲೆ ನೆಕ್ಕ್ ಮಸಾಲ ಮಲ್ಪರೆಗ್. ಉಂದು ನೀರನ್ನ ಮಸಾಲೆಗ್ ಪಾಡ್ದ್ ಮಿಕ್ಸ್ ಮಲ್ಪುವೆ. ಸುರುಟು ಮಸಾಲೆನ್ ಒರ ಮಿಕ್ಸ್ ಮಲ್ತೊನ್ಗ. ಬೆಳ್ಳುಳ್ಳಿ ಯಾನ್ ಫ್ರೆಶ್ ಆದಿತ್ತೆ ಗುದ್ದುದು ಪಾಡಿನಿ, ಒಂತೆ ತುಂಡು ಮಲ್ಲ ಮಲ್ಲ ಉಂಡು. ಮಸಾಲೊಡು ಇಂಚ ಮುರೆತ್ತುದು ಲಾಯ್ಕ್ ಮಲ್ತುದು ನೆಕ್ಕ್ ಪುಳಿ ನೀರು ಮೈಪುವೆ. ಸಿಂಪಲ್ ಮಸಾಲ ಪಾಡೊಂದುಲ್ಲೆ, ಅಂದಲ ಸ್ಪೆಷಲ್ ಮಸಾಲ ಪಾಡೊಂದಿಜ್ಜಿ, ಸಿಂಪಲ್ ಮಸಾಲನೆ. ಒಂತೆ ಪುಳಿ ನೀರು ಪಾಡ್ದ ಪಾಡ್ದ್ ಸರಿ ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ತಾದ್ ತೋಜಾವೆ ನಿಕ್ಲೆ. ಮಸಾಲ ಮಿಕ್ಸ್ ಆಂಡ್. ಇತ್ತೆ ಮೀನುಗ್ ಮಸಾಲನ್ ತಾಗವೊನ್ವೆ ಯಾನ್. ಶೋಕುಡು ಮೀನು ಬರ್ತ್ ದೀತತೆ, ಬರ್ತ್ ದೀತಿನ ಮೀನುಗ್ ಶೋಕ್ ಮಲ್ತ್ ಮಸಾಲ ತಾಗವೆ. ಪೂರ ಮೀನುಗ್ಲ ತಾಗಾದ್ ಮಸಾಲ ಬೊಕ್ಕ ತೋಜಾವೆ ತೋಜಾವೆನ್. ಸಿಂಪಲ್ದ ಒಂಜಿ ಮೀನ್ದ ಮಸಾಲ ರೆಡಿ ಆಂಡ್ ಬೂತಾಯಿದ. ಸಿಂಪಲ್ ಮಸಾಲ ಮಾತ್ರ ಟೇಸ್ಟ್ ಆಪುಂಡು. ಬೆಳ್ಳುಳ್ಳಿ ಉಂಡತೆ ಪೇಸ್ಟ್ ಪಾಡ್ನಿರುತ್ತೆ ಅದಗದಗನೆ ಗುದ್ದು ಪಾಡ್ದು ಮಲ್ಪುವ ಅವು ಲಾಯ್ಕ್ ಆಪುಂಡು. ಇತ್ತೆ ಉಂದೆನ್ ಒಂಚೂರು ಪೊರ್ತು ಮಸಾಲ ಒಯ್ತೊಂಡ್ರೆ ಬುಡ್ಕ ಬೊಕ ನಮ ಫ್ರೈ ಮಲ್ಪುಗ. ರವಾ, ಅರಿತಿಟ್ಟು, ಉಪ್ಪು, ಚೂರು ಖಾರೊಗು ಮುಂಚಿದ ಪೊಡಿ ಉಂದು ಇತೆನ್ ಮಿಕ್ಸ್ ಮಲ್ತೊನ್ಗ. ಇಂಚ ಮಿಕ್ಸ್ ಮಲ್ತುದು ರವಟ್ ಮುರ್ಕದ್ ನಮ ಮೀನುನ್ ಫ್ರೈ ಮಲ್ಪುಗ ಇತ್ತೆ. ರವೆ ತಾಗದ್ ರೆಡಿ ಮಲ್ತ್ ದೀಯೆ. ಉಂದು ರೆಡಿ ಆಯಿನ ಅಂಚನೆ ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ಲ ದೀತೆ. ಎಣ್ಣೆ ಸರಿ ಬೆಚ್ಚ ಆವಡ್. ಎಣ್ಣೆ ಬೆಚ್ಚ ಹಾಕಿನ ಒಂಜೊಂಜೆ ಮೀನುನ್ ಐಕ್ ಪಾಡ್ಗ. ಎಣ್ಣೆ ಬೆಚ್ಚ ಬತ್ತನೆ ಇತ್ತೆ ಮೀನು ಪಾಡೊಂದುಲ್ಲೆ. ಬೂತಾಯಿ ಫ್ರೈ ಮಸ್ತ್ ಶೋಕ್ ಆಪುಂಡು. ಬೆಳ್ಳುಳ್ಳಿ ಪೂರ ಸರಿ ಗುದ್ದುದು ಪಾಡೊಡು ಆತ್ ಸ್ಮೆಲ್ ಪೂರ ಬರ್ಪುಜಿ ಅದಗ. ಒರ ಆಜಿ ಮೀನುನು ಫ್ರೈ ಮಲ್ತೊನ್ವೆ. ಒಂದ್ ಸೈಡ್ ಸರಿಟ್ ಕಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡ್ಗ. ಬೂತಾಯಿದ ರವಾ ಫ್ರೈ ಬಾರಿ ಶೋಕ್ ಆಪುಂಡು. ಪುಳಿ ಮುಂಚಿಲ ಎಡ್ಡೆ ಆಪುಂಡು. ಆಂಡ ಫ್ರೈ ಮಲ್ಪನಗ ಇಂಚ ರವಾ ಫ್ರೈ ಎಂಕ್ ಇಷ್ಟ. ಐಕೋಸ್ಕರ ಯಾನ್ ಜಾಸ್ತಿ ಆದ್ ರವಾ ಪಾಡ್ದೆ ಫ್ರೈ ಮಲ್ಪುನು. ಉಂದು ಫ್ರೈ ಮಲ್ತೊಂದು ಇತ್ತಿಲಕನೆ ಕರೆಂಟ್ ಲ ಪೋಂಡು. ಐಚಿಡ್ ಬೊಕ್ಕ ಕರೆಂಟ್ ಬೈದಿತ್ತಿಜಿ ಬರ್ಸ ಬರೊಂದಿತ್ತುಂಡು. ಯಾನ್ ಇಂಚನೆ ಮೊಬೈಲ್ದ ಲೈಟ್ ಡೇ ಮೀನುನ್ ಫ್ರೈ ಮಲ್ತುದು ದೆತೊನ್ನಿ. ಮೀನ್ ಸರಿಟ್ ಕಾಯಿಂಡು. ಲಾಯ್ಕಡೆ ಕಾಯಿಂಡು ದಾಯೆಗ್ ಪಂಡ ಕರೆಂಟ್ ಲ ಇತ್ತಿಜಿ ಕರೆಕ್ಟ್ ತೋಜೊಂದುಲ ಇತ್ತಿಜಿ ಮೊಬೈಲ್ದ ಲೈಟ್ ಡೇ ಯಾನ್ ಫ್ರೈ ಮಲ್ತುದು ಗೆತೊಂಡೆ. ಒಂಜಿ ಪ್ಲೇಟ್ ಪಾಡೊನ್ವೆ ಇತ್ತೆ ಮೀನುನ್ ಪೂರ. ಅಂಚನೆ ಬೂತಾಯಿ ಫ್ರೈ ಬಾರಿ ಶೋಕುಡು ಆಂಡ್ ಸಿಂಪಲ್ ಆದ್ ಬಾರಿ ಟೇಸ್ಟ್ ಇನಂಚಿನ ಬೂತಾಯಿ ಫ್ರೈ ರೆಡಿ ಆಂಡ್. ನಿಕ್ಲೆಗ್ ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದಪಡೆ. ಆಯಿನತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ. ಮೀನ್ ಫ್ರೈತ ಸಿಂಪಲ್ ರೆಸಿಪಿನ್ ತೂಯರತೆ ಅಂಚನೆ ಅವೇ ವಿಡಿಯೋಡು ಒಂದೆ ವಿಡಿಯೋನ್ಲ ಕಂಟಿನ್ಯೂ ಮಲ್ಪೆಂದು ಉಂದು ನೆಕ್ಸ್ಟ್ ಡೇ ವಿಡಿಯೋನ್ ಕಂಟಿನ್ಯೂ ಮಲ್ಪೆ ಪಂದ್. ಮೀನ್ದ ರಸಲ ಮಲ್ದಿತ್ತೆ ಆ ವಿಡಿಯೋನ್ಲ ಕಣ್ ನೆಟ್ಟೆ ಪಾಡ್ವೆ ಯಾನ್. ಬೊಕ್ಕ ಇತ್ತೆ ಕುಕ್ಕು ಬುಡ್ದುನ ತೂಕ ನಮ ಎಕ್ಕಡೆ ಎಂಕ್ ಶಬ್ದ ಕೇಂದಿತ್ತುನು ಬೂರ್ನೆ ತೂಕ ಕುಕ್ಕು ಬುಡ್ದುನ ಅಂದ್ ಮರಣಿದ ಕುಕ್ಕುದ ಮೆಣಸ್ಕಾಯಿ ಮಲ್ದಿತ್ತೆ. ಉಂದು ಪುಲಿ ತೀಪೆ ಕುಕ್ಕು ಇಂಚ ತಿಂಡ್ರೆ ಆಪುಜಿ ಕೂಲಿ ಪೂರ ಪುಲಿ ಪುಲಿ ಆದ್ ಉಂದು ಆಪುಂಡು ತೀಪೆಲ ಉಂಡು ಮಿಕ್ಸ್ ಉಂಡು. ಇತ್ತೆ ಕುಕ್ಕು ಬೂರ್ದುಂಡ ಪೆಜ್ಜೊಂಬರ್ಕ ಬೊಕ್ಕ ಚಟ್ನಿ ಬಿನಿ ಮಲ್ಪರೆ ಆಪುಂಡು. ಬೊಕ್ಕ ದಾದೆ ಗೊತ್ತುಂಡೆ ನಮ್ಮನ ಹಳ್ಳಿಡ್ ಪೂರ ಇಂಚ ಕಾಟು ಕುಕ್ಕು ಪನ್ಪ ನಮ ತೂಲೆ ಕಾಡು ಮಾವಿನ ಹಣ್ಣು ಪನ್ಪೆರ್ ಅಂಚಿನ ಅವು ಕಾಟು ಕುಕ್ಕು ಇತ್ತೆ ಒರಾನೆ ಪರೊಂದುಂಡು ಮಸ್ತ್ ಬೂರ್ದಿಪ್ಪುಂಡು. ಅದ ನಮಕ್ ದಾದ ಮಲ್ಪೊಡು ಗೊತ್ತಾಪುಜಿ. ಕೆಲವೆರ್ ಅವೆನ್ ಲಾಯ್ಕ್ ರಸ ಗೆತ್ತುದು ನುಂಗಾವೆರ್ಲತೆ ಯಾನ್ಲ ಒಂತೆ ನುಂಗದೆ. ಬೊಕ್ಕ ಒಂಜಿ ದಾದ ಮಲ್ಪರೆ ಆಪುಂಡು ಪಂಡ ಐತ ರಸ ಪೂರ ಗೆಪ್ಪುಲೆ ಚೂಲಿ ಪೂರ ಕೊರಂಟ್ ದಕ್ಕಲೆ ಖಾಲಿ ರಸನು ಏರ್ ಟೈಟ್ ಕಂಟೈನರ್ ಬಾಯಿ ಸರಿ ಮುಚ್ಚಿದ್ ಫ್ರೀಜರ್ಡ್ ದೀಲೆ. ನೆಕ್ಸ್ಟ್ ನಮಕ್ ರಸಾಯನ ಕುಕ್ಕುದ ಮೆಣಸ್ಕಾಯಿ ಮಲ್ಪರೆಗ್ ಬೊಕ್ಕ ಬೇತೆ ಏನಲ ಕುಕ್ಕುದ ರೆಸಿಪಿ ಮಲ್ಪರೆಗ್ ಯೂಸ್ ಆಪುಂಡು ದಾಲ ಹಾಳಾಪುಜಿ. ಮಸ್ತ್ ಸಮಯ ದೀವರೆ ಆಪುಂಡು ಫ್ರೀಜರ್ಡ್ ದೀವೊಡು ಡೀಪ್ ಫ್ರೀಜರ್ ದೀಯರ್ಡ ಮಸ್ತ್ ಶೋಕಾದ್ ಒರಿಯುಂಡು ಲಾಯ್ಕ್ ಆಪುಂಡು. ಬೊಕ್ಕ ಆಮ್ರಸ ಮಲ್ಪರೆಗ್ಲ ಆಪುಂಡು ತೀಪೆದ ಕುಕ್ಕಂಡ. ಅಂಚ ಟ್ರೈ ಮಲ್ತ್ ತೂಲೆ ಯಾನ್ ದೀದಿತ್ತೆ ಪೋಯಿ ವರ್ಷ. ಅಂಚ ಯಾನ್ ಎಡ್ಡೆ ಇತ್ತಿನ ತೂದು ಈ ವರ್ಷ ಪನ್ನಿ ಈ ವರ್ಷ ಮಾತ್ರ ಎಂಕ್ ಕುಕ್ಕು ಮಸ್ತ್ ಕಮ್ಮಿ ಉಂಡು. ದೀಪಿನಾತ್ ಕುಕ್ಕು ಇಜ್ಜಿ. ನಿಗಲ್ ಡೈರೆಕ್ಟ್ ಮಸ್ತ್ ಕುಕ್ಕು ಇತ್ತ್ಂಡ ಅಂಚ ಟ್ರೈ ಮಲ್ತುದು ತೂಲೆ. ಬೊಕ್ಕ ಏಪ ಮರಿಯಲಗ್ ಬರ್ಸ ಪೂರ ಬನ್ನಗ ಕುಕ್ಕುದ ಮೆಣಸ್ಕಾಯಿ ತಿನ್ಕಂದ್ ಮನಸ್ ಆಪುಂಡತೆ ಕೊರಂಟ್ ಇಪ್ಪುಜಿ ಮಾತ್ರ ಕೊರಂಟ್ ದೊಟ್ಟು ದೀವೊಡ್ಚಿ. ಇಂಚನೆ ಐತ ರಸ ದೆತ್ತ್ ಪಲ್ಪ್ ದೆತ್ತ್ ದೀಲೆ. ಅದಗ ನಮಕ್ ಏನ ಗೊತ್ತುಂಡೆ ಶೇ ಮೆಣಸ್ಕಾಯಿ ಪೂರ ಮಲ್ತ್ ತಿನ್ರೆಗ್ ಶೋಕ್ ಆಪುಂಡು. ಇನಿ ಒಂತೆ ಸೆಕೆ ಕಮ್ಮಿ ಇನಿ ಆತ್ ಸೆಕೆ ಇಜ್ಜಿ. ಈತ್ ದಿನದ ಆತ್ ಸೆಕೆ ಇನಿ ಇಜ್ಜಿ. ಕೋಡೆ ಜೋರು ಬರ್ಸ ಬೈದ್ಂಡ್ ಇನ್ನೊಂದು ಸೆಕೆ ಕಮ್ಮಿ ಉಂಡು. ಕುಕ್ಕು ನಾಡ್ರೆ ಬತ್ತೀನಿ ಎಲ್ಲ ಚಟ್ನಿ ಮಲ್ಪರೆಗ್ ಕುಕ್ಕು ತಿಕ್ಕುಂಡ ಪಂದ್ ತೂಕ ತಿಕ್ಕುಂಡ ತಿಕ್ಕುಂಡ ಬೂರ್ದಿನ ಸೌಂಡ್ ಕೇಂದ್ಂಡ್ ಪೋರೆಗ್ ಎದುರು ಪೋಡಿಗೆ ಆಪುಂಡು ನೆಟ್ಟ್ ನೆಲ ಒಂಜಿ ಕ್ಯಾರೆ ಪೋದಿತ್ತಿನ ಕಡೆ ಮಾರೋಜಿ ಪನ್ಪತುಲೆ ನಮ ಏನನ್ಪಿನ ಅವ್ವೆ ಅತ ಅವು ಪೋದಿತ್ತಿನ ಅಂಚದ ಎಂಕ್ ಐತ ಪೂರ ಬಾರಿ ಪೋಡಿಗೆ. ಪಜಿರ್ ಬೈದಿನಿ ಇತ್ತೆ ಬರ್ಸ ಅತ್ತಿನೆಡ್ ಬೊಕ್ಕ ಅಂಚ ಎದುರು ಪೋರೆ ಒಂಚೂರು ಪೋಡಿಗೆ ಆಪುಂಡು. ಎನ್ನ ಮಾಮಿ ಕುಕ್ಕು ಪಿಜ್ಜೆರಂದ್ಲ ಗೊತ್ತುಜಿ ಪೆಜ್ಜಿ ತೇರ್ಡ ಪಂತುವೆರ್ ಯಾನ್ ತೂಪಿನ ಎಂಕ್ ನೆಟ್ ಒಯಿಟೆಲ್ ತೋಜೊಂದಿಜ್ಜಿ. ತಿಕ್ಕುಂಡ ಬೊಕ ತೋಜಾವೆ ನಿಕ್ಲೆಗ್. ಒಂಜಿ ತೋಜುಂಡಪ್ಪ. ಎಡ್ಡೆ ಉಂಡ ಇಜ್ಜ ಗೊತ್ತಿಲ್ಲ. ಅವು ಎಡ್ಡೆ ಇಜ್ಜಿ, ಎಡ್ಡೆ ಇಜ್ಜಿ, ಒಟ್ಟೆ ಆತುಂಡು, ಎಡ್ಡೆ ಇಜ್ಜಿ. ಅವು ಅತ್ತು ಅವ್ಲು ಅವ್ಲೊಂಜಿ ಉಂಡು. ಎಂಕ್ ಬೂಡ್ದಿನ ಸೌಂಡ್ ಕೇಂದ್ಂಡ್. ಇತ್ತೆ ತೂಲೆ ಏತ್ ಪಕ್ಕ ಒಂಜಿ ರಡ್ಡೆ ಬರ್ಸ ಬನ್ನಗ ಪಜಿರಾಂಡ್. ಅವು ಕುಕ್ಕತ್ತ ಅವೇ ಬೂರ್ನೆ ಪಂಡ ನೆಟನೆ ಸೌಂಡ್ ಕೇನ್ನೆ ಎಂಕ್. ಓಲು ಅವ್ಲು ಅವ್ಲ ತಿಂತುಂಡು ತೂಲೆ. ಶೇ ಅವು ಪಕ್ಕಿಲು ಪೂರ ತಿನ್ಪಿನ ಅಂದ್ ಓಲೆ ಮೂಲು. ಓಲು ಅಲ್ಪ ಇಪ್ಪುದೈಟ್ ತೋಜುಂಡು ಇತ್ತೆ. ಕುಕ್ಕ ಅವ್ಲ ತಿಂತುಂಡು ಅರ್ಧ. ಇಂಚ ಉಲ್ಟಡ್ ಚೂರೆ ತೋಜುದುಂಡು ಫುಲ್ಲ್ ತಿಂತುಂಡು. ಉಂದು ಪಕ್ಕಿಲು ತಿಂತಿನ ಅಂದ್ ತಿನಡ್. ಅಯ್ಯ ಮುಲ್ಲೊಂಜಿ ಉಂಡು ಅಂಚನೆ. ಅರ್ಧ ಮುರ್ಧ ಪೂರ ತಿಂತುಂಡು. ಎಂಕ್ ಎಕಡ್ದಿಂಚಿ ಸೌಂಡ್ ಕೇಂಡ್ ಒಂಜಿ ರಡ್ಡ್ ಸರ್ತಿ ಕುಕ್ಕು ಬೂರ್ನ್ಯ. ಯಾನ್ ಉಂಡತ ಪಂದ್ ಎನ್ನುದು ಇತ್ತೆ ಪೆಜ್ಜರೆ ಬತ್ತಿನಿ. ಬುಡ್ದಿನಂದ್ ಆಂಡ ಅವು ತಿಂತಿನ ಕುಕ್ಕುಲು ಪೂರ ಬೂರ್ದಿನಿ. ಬೇತೆ ಉಂಡ ತೂಕ. ಅತ್ತೆ ಎಂಕ್ ಮಾಮಿ ಪೆಜ್ಜೊತೆರಂದ್ಲ ಸರಿ ಗೊತ್ತಿಜ್ಜಿ. ಪೆಜ್ಜೊತೆರ್ಡ ಉಲಾಯಿ ಇಪ್ಪು. ಆರ್ ಇನಿ ಕಾಂಡೆಡ್ದಿಂಚಿ ತರೆ ಪುಡವೊಂದು ಪಂದ್ ಮಂಡೆ ದಿನ್ನೊಂದು ಲಕ್ಕ್‌ದಿತ್ತಿಜೆರ್. ಇತ್ತೆ ಮಾತ ಕುಕ್ಕು ಪೆಜ್ಜೆರೆ ಗೊತ್ತಿಜ್ಜಿ ಮಾತ ಎಂಕ್. ಓಲು ಅವ್ಲೊಂಜಿ ಅರ್ಧ ತಿಂದ್ ಪಾಡ್ದ್ಂಡ್. ಪೂರ ತಿಂದಿನ ಕುಕ್ಕೆ ಇಪ್ಪುನು. ಅಂಚಾದ್ ಆರ್ ಪೆಜ್ಜಿದ್ ಇಪ್ಪೆರಾ ಅಂದ್ ಕೇನುವೆ ಪೋದು. ಕೇನುವೆ ಆರ್ಡ ಕೇಂದ್ ಬೊಕ ಬರ್ಕ ನಮ ಇಂಚಿ. ಇಜ್ಜ ಬೂಡ್ದುಂಡು ಪೂರ ಸುಮಾರ್. ಆರ್ ಪೆಜ್ಜಿದಿಜೆರ್ಗೆ. ಆರ್ ಪಂಡೆರ್ ಎಂಕ್ ಗೊತ್ತಿಜ್ಜಿ ಯಾನ್ ಪೆಜ್ಜಿದಿಜಿ ಅಂಚ ಕಾಂಡೆ ಪೆಜ್ಜಿದಿನ ಮೂಜಿ ಕುಕ್ಕು ಉಂಡು. ಅವೆನೆ ತೋಜಾವೆ ನಿಕ್ಲೆಗ್. ಇತ್ತೆ ಬೂರ್ನ ಪೂರ ಆಲ್ ಕುಕ್ಕೆ ತೋಜೊಡ ಪಂಡ. ಕಾಂಡೆ ಪೆಜ್ಜಿದಿನ ಮೂಜಿ ಕುಕ್ಕು ಉಂಡು. ಉಂದೆಟೆ ಬೊಕ್ಕ ಚಟ್ನಿ ಪಿನಿ ಮಲ್ಪುಗ. ಇತ್ತೆ ಪೂರ ಹಾಲೇ ಬೂರ್ದಿನ ಅಂದ್. ಸೌಂಡ್ ಕೇನುಂಡು ಬೂರ್ನ. ಆಂಡ ಯಾನ್ ಎಡ್ಡೆ ಕುಕ್ಕಂದ್ ಎನ್ನಿದಿನಿ. ಉಂದು ಕಾಂಡೆ ಪೆಜ್ಜಿದಿನ ಮೂಜಿ ಕುಕ್ಕು ಉಂಡು. ಕೋಡೆ ಕರೆಂಟ್ ಪೋಂಡತೆ ಅಂಚಾದ್ ಇನಿ ಯಾನ್ ಬೊಕ್ಕ ಬೂತಾಯಿದ ಗಸಿ ಮಲ್ತಿನಿ. ಪತ್ತ್ ಮೀನ್ ಇತ್ತಿನೇನ್. ಅಂಚ ಇನ್ನಿತ ವಿಡಿಯೋ ಈತೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಆಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಆಯಿನಾತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇನ್ನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.